Guys, ಮಾತೆ ನಮಸ್ಕಾರ. Welcome back to ಬೀಲಗತ್ತು YouTube channel. So ಎಂಜಿನ ಸುಕ್ಕ ನಿಕ್ಲು ತೋಜಿಪ್ಪರು ವೀಡಿಯೋ ಮಸ್ತ್ ಇಷ್ಟ ಆದಿಪ್ಪು ಅಂದ್ವೆ. ಅಂಚನೆ ಇನಿ ಕುಡೊಂಜಿ ಕುಡ್ಲದ ಸ್ಟ್ರೀಟ್ ಫುಡ್ ಆಯ್ದಂಚಿನ ಚರ್ಮುರಿ ಮಲ್ತೊಂದುಲ್ಲ. ಜಾತ್ರೆ ಪೂರ ಇಪ್ಪುಡು ಅಂಚ ಇನಿ ಮಲ್ತೊಂದುಲ್ಲ. ಸೊ ತೂಲೆ ಎಲ್ಲ ವೀಡಿಯೋ ಸ್ಕಿಪ್ ಮಾಡ್ಬಿಟ್ಟು ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ. ಬೊಕ್ಕ ಏರ್ ಪೂರ ಎಲ್ಲ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೊಕ್ಕ ಮಸ್ತ್ ಸಪೋರ್ಟ್ ಪೂರ ಮಲ್ಪಲೆ, ಶೇರ್ ಮಲ್ಪಲೆ ಪನೊಂದು ಚರ್ಮುರಿ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಓಕೆ, ಇನ್ನಿತ್ತ ಸ್ಪೆಷಲ್ ಓವ್ಯ ಚರ್ಮುರಿ. ಚರ್ಮುರಿ ಮಲ್ತೊಂದು ಇಲ್ಲಿ ಸ್ಪೆಷಲ್ ಚರ್ಮುರಿ. ಐಕ್ ಮಾತ್ರ ಕ್ಯಾರೆಟ್ ಉಂಟು, ಕುಕ್ಕುಂಡು, ಟೊಮೆಟೊ, ಬೊಕ್ಕ ಕಡಲೆ, ಬೊಕ್ಕ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಪುಲಿ, ಮುಂಚಿನ ಪೊಡಿ, ಪುಲಿ, ಬೊಕ್ಕಲೆ ಕುರ್ಲು, ಮೇನ್ ಅವು. ಬೊಕ್ಕ ಕೋಕೋನಟ್ ಆಯಿಲ್ ಪುರಂಡು ನಿಕ್ಲೆಗ್ ತೈಪ ಇಂಚ ಮಲ್ಪುನಂದು. ಕ್ಯಾರೆಟ್ ಪಾಡ್ಯ, ಕೊತ್ತಂಬರಿ ಸೊಪ್ಪು ಪಾಡ್ಯ, ಕುಕ್ಕು ಪಾಡ್ಯ, ನೀರುಳ್ಳಿ ಪಾಡ್ಯ, ನೆಕ್ಸ್ಟ್ ಟೊಮೆಟೊ ಪಾಡೋಡು. ಟೊಮೆಟೊ ಪಾಡ್ಯಕ್ಕ ಬೊಕ್ಕ ಉಂದು ಪಾಡ್ಗ, ಕೋಕೋನಟ್ ಆಯಿಲ್ ಪಾಡ್ಗ, ಬೊಕ್ಕ ಕಡಲೆ ಪಾಡ್ಗ, ಮಸಾಲ ಕಡಲೆ ಆಯ್ತು. ಬೊಕ್ಕ ಉಪ್ಪು, ಮುಂಚಿದ ಪೊಡಿ ಪೂರ ಪಾರ್ದ್ ಮಿಕ್ಸ್ ಮಲ್ತದೆ. ಬೊಕ್ಕ ಲಾಸ್ಟ್ಗೆ ಫೈನಲ್ಗೆ ಇದು ವಾಡು. ಮಲನ್ನ ಚರ್ಮುರೆ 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 ಇರುವ ಇರುವ ಭಾರಿ ಖಾರ ಉಂಟು. ನೀರ್ಲಿ ಪುಲಿತೇನೆ. ಓಕೆ, ಪೂರ ಪಾರ್ದಾಂಡು. ಇತ್ತೆ ಲಿಂಬೆ ಪಾಡ್ಕ, ಚೂರು ಪುಲಿ. ಇತ್ತ ನೆಕ್ಸ್ಟ್ ಕಡಲೆ ಪಾಡು, ಇತ್ತೆ ಲಿಂಬೆ ಪಾಡ್ಕ. ಚೂರು ಮುಂಚಿದ ಪೊಡಿ ಪಾಡ್ಕ, ಚೂರು ಮುಂಚಿನ ಪೊಡಿ ಪಾಡ್ಕ. ಕುಪ್ಪಿ ಒಯ್ಕನ. ತಾರದೆ ಚಲಿಕ್ ಗಟ್ಟಿ ಆತು. ಕುಪ್ಪಿ ಕೊಯ್ಯಿಂದ ಸ್ಪೂನ್ ಹಿಡ್ಬಾಡ್ರ ಹಾಕೊಂಡು. ಹಾ, ಕುಪ್ಪಿ ಕೊಯ್ಕನ. ಹಾ, ಇದು ತಾರ ಇದ್ದೇನೆ ಬರ್ಬುಜ್ಜಿ. ಏನು ತಾರ ಇದ್ದೇನೆ ಈತ ಕೊಯ್ಯಿಂದ ಮುಖ ಸ್ಪೂನ್ ಎತ್ತು ಪಾಡೋಲೇಕ. ಲಾಸ್ಟ್ ಇತ್ತೆ ತಾರದೆನ್ನ ಪಾಡ್ಗ ಐದೊಕ್ಕ ಕುರ್ಲು ಪಾಡ್ಗ. ಅಡಿಗೆ ರೆಸಿಪಿ ರೆಡಿ. ಇದನ್ನು ಮಿಷನ್ ಅಂತ. ಚಾರ್ಮುರಿ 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 ರೆಡಿ ಆಪುಂಡು ಚಾರ್ಮುರಿ. ಚರ್ಮುರೆ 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 ಬತ್ತ ಬತ್ತ. ಚಾರ್ಮುರಿ ರೆಡಿ. ವಾಡಾ ಈತ್ ಬೋಡ ಇಂದೆ. ಯಾಂದೈತೆ? ಯಾರು? ಯಾಂದೈತೆ? ಒಂದು ಒಂದೇ ಮಾಡು, ಒಂದೇ. ಒಕ್ಕಡವು. ಪಾಡು ಪಾಡು. ಹ್ಞೂ, ಯಾರು ಪರ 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 ಪರ. ಪಾಡು ಪಾಡು. ಮಿಕ್ಸ್ ಸ್ವಲ್ಪ, ಮಿಕ್ಸ್ ಸ್ವಲ್ಪ, ಮಿಕ್ಸ್ ಸ್ವಲ್ಪ. ಒಂದು ಪಾತ್ರ ಐತಿ. ಮಲ್ಲೆ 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 ಮಲ್ಲೆ. ಏತಲ್ಲ ಐತಿ. ನೀರು ಪಾಡು ಅಂತ ಪಾಡು. ಹಾಂ, ನಮ್ಮನ ಚರ್ಮರಿ ರೆಡಿ. ನಾನು ತಿನ್ಪುಣೆ ಚಾವುಂಡ್ಯಾ ಓಯ್. ಅರೆ, ಚಾ ಬರಲಿ, ಒಂದು ಗ್ಲಾಸ್ ಬರಲಿ. ಓಕೆ, ಫೈನಲಿ ನಮ್ಮ ಕುಡ್ಲದ ಸ್ಟ್ರೀಟ್ ಫುಡ್ ಆಯ್ತು ಚರ್ಮುರಿ ಟೇಸ್ಟ್ ಮಲ್ತಂದು ಟೇಸ್ಟ್ ಮಲ್ತ್ ಎಡ್ಡೆ ಆತುಂಡು. ಸೊ ನಿಕಲ ಟ್ರೈ ಮಲ್ಪಲೆ, ಎಡ್ಡೆ ಆಪುಂಡು. ಸೊ ಅಂಚ ಪರೊಂದು ಈ ಬ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಏರ್ ಪೂರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿರ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ನೆಕ್ಸ್ಟ್ ಬ್ಲಾಗ್ ಸಿಕ್ತ. ಬಾಯ್ ಬಾಯ್. ಸೊಲ್ಮೆ.